ಹಾಯ್ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇನಿ ಯಾನ್ ಒಂಜಿ ಇಲ್ಲಡ್ ಪರ್ಂದುದ ಕೈಲ್ ಪರ್ಂದುದುಂಡು ಅಂಚ ಐತ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ. ಬೊಕ್ಕ ಎನ್ನ ಪುಚ್ಚೆಲ್ ಬುಲ್ಪರೆ ಸುರು ಆಂಡ್. ಯಾನ್ ಚೂರು ಪಾತ್ರೆ ಸುರು ಮಲ್ಪನ ಐಕುಲು ಮುರಿಡ್ರೆ ಸುರು ಆಪುಂಡು. ಅಂಚ ಇತ್ತೆ ತೂಲೆ ಎಂಚ ಮಲ್ಪೆ ಪಂದ್ ಐತ ರೆಸಿಪಿ ಸ್ಕಿಪ್ ಮಲ್ಪಂದೆ ತೂಲೆ. ಇತ್ತೆ ಒಂದು ಮಸ್ತ್ ಪರ್ಂದು ದಿನ ಪರ್ಂದುಂಡು ಒಂದು ವೇಸ್ಟ್ ಅವರೆ ಬಲ್ಲೆದೆ ತಿನ್ರೆಗ್ ಮಸ್ತ್ ಪರ್ಂದುದುಂಡು ಪಂದ್ ಎನ್ನೆತ್ತ ಒಂಜಿ ರೆಸಿಪಿ ಮಲ್ಪುಗ ಪಂದ್ ಎಡ್ಡೆನೆ ಉಂಡು. ಒಂದು ನೆಟ್ಟೆ ಯಾನ್ ಮೂಜಿ ಪರ್ಂದು ಇದ್ದೆತೊಂಡೆ ಮ್ಯಾಶ್ ಮಲ್ಪೆ ಉಂದೆನ್. ಮ್ಯಾಶ್ ಮಲ್ತುದೆ ತೊಂದೆ. ಇತ್ತೆ ಎಣ್ಣೆಕ್ ಸಕ್ಕರೆ ಪಾಡೊಂದುಲ್ಲೆ. ಸಕ್ಕರೆ ನಿಕಲ ಟೇಸ್ಟ್ ಮಿತ್ತ್ ಪಾಡೊನ್ಲೆ. ಯಾನ್ ಒಂಜಿ 4 ಸ್ಪೂನ್ ದಾತ್ ಸಕ್ಕರೆ ಪಾಡೊಂದಿನಿ. ನಿಕಲೆಗ್ ಟೇಸ್ಟ್ಗೆ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಪಾಡೊನೊಲಿ. ಅಂತೆ ಪರ್ಂದುಲ ಟೇಸ್ಟ್ ಇಪ್ಪುಂಡು ಸ್ವೀಟ್ದ. ಅಂಚಾದ್ ಯಾನ್ ಜಾಸ್ತಿ ಬೊಡ್ಚಿ ಪಂದ್ ಜಾಸ್ತಿ ಪಾಡೊಂದಿಜ್ಜಿ. ಒಂದು ಸಕ್ಕರೆ ಪೂರ ನೀರಾನ ಮುಟ್ಟ ಮಿಕ್ಸ್ ಮಲ್ಪೊಡು. ಸಕ್ಕರೆ ನೀರಾತುಂಡು. ನೆಕ್ ಚೂರು ಏಲಕ್ಕಿದ ಪೊಡಿ ಪಾಡುವೆ ಟೇಸ್ಟ್ಗೋಸ್ಕರ. ಬೊಕ್ಕ ಒಂಚೂರು ದೈ ಪಾಡೊಂದುಲ್ಲೆ. ಒಂಜಿ 4-5 ಸ್ಪೂನ್ ದಾತ್ ದೈ ಪಾಡೊಂದುಲ್ಲೆ ಅನ್ನೆಕ್. ಉಂದೆನ್ ಐತೆ ಸರಿ ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ಪೊಡು ದುಂಬೆ ಅನ್ನೆಕ್ ಒಂಚೂರು ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡುವೆ. ಸ್ವೀಟಿಗೆ ಎಪ್ಪಲ ಕೆಲವೆಕ್ ಚೂರು ಉಪ್ಪು ಪಾಡೊಡಾಪುಂಡು, ಅದ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು. ಚೆನ್ನಕ್ಕೆ ಉಪ್ಪು ಪಾಡ್ದು ಉಂದೆನ್ ಇತ್ತೆ ಮಿಕ್ಸ್ ಮಲ್ಪೆ. ಉಪ್ಪು ಜಾಸ್ತಿ ಬೊಡ್ಚಿ, ಒಂಚೂರು ಪಾಡ್ಲೆ. ಸ್ವೀಟ್ ದೊಟ್ಟು ಉಪ್ಪುಲ ಮಿಕ್ಸ್ ಆನಾಗ ಎಡ್ಡೆ ಆಪುಂಡು ಸಕ್ಕರೆ ದೊಟ್ಟುಗು. ಉಂದೆನ್ ಸರಿ ಮಿಕ್ಸ್ ಮಲ್ತೊಂಡೆ. ಇತ್ತೆ ಒಂಜಿ ಜೀರಿಗೆ ಪಾಡಿ, ಒಂಜಿ ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ ಟೇಸ್ಟ್ಗೋಸ್ಕರ. ಇತ್ತೆ ಒಂಜಿ ಕಪ್ ದಾತ್ ರವೆ ಗೆತೊಂದೆ. ಒಂದು ರವೆಲ ನೆಕ್ ಪಾಡ್ದು ಮಿಕ್ಸ್ ಮಲ್ಪೆ. ಇಪ್ಪಲ ಜಾಸ್ತಿ ಅದು ಪರ್ಂದು ಪರ್ಂದು ದಿತ್ತಂದಾಂಡ ಇಂಚವರ ಟ್ರೈ ಮಲ್ತುದು ತೂಲೆ ನಿಕುಲು. ಇತ್ತೆ ಮಿಕ್ಸ್ ಮಲ್ತೆ ನೆಕ್ಕೆ ಯಾನ್ ಅರಿತೆ ಹಿಟ್ಟು ಪಾಡೊಂದುಲ್ಲೆ. ದಾಯೆ ಪಂಡ ಒಂದು ಎಡ್ಡೆಡ್ ಬರೊಡು ಪಂದ್ ಅರಿತೆ ಹಿಟ್ಟು ಮಿಕ್ಸ್ ಮಲ್ತೊಂದುಲ್ಲೆ. ಸರಿ ಅದು ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತುದು ಒಂಜಿ 15 ಮಿನಿಟ್ಸ್ ಉಂದೆನ್ ದೀವೊಡು. ಸರಿ ಮಿಕ್ಸ್ ಮಲ್ತೆ ಯಾನ್ ಒಂಜಿ 15 ಮಿನಿಟ್ಸ್ ದೀಪೆ. ಅಡ್ದು ಒಂಚೂರು ಜಾಸ್ತಿ ದಿಂಡಲ್ ದಾಲ ಆಪುಜಿ. 15 ಮಿನಿಟ್ಸ್ ಬೊಕ್ಕ ಸರಿ ಹಿಟ್ಟನ್ನ ಹದ ಮಲ್ತುದು ಗೆತೊಂದೇನು. ಸಾಫ್ಟ್ ಮಲ್ತು ಗೆತೊನೊಡು. ಇಂಚಿಡ್ ಎಣ್ಣೆ ಬೆಚ್ಚಲ ದೀತೇನೆ. ಎಣ್ಣೆ ಬೆಚ್ಚ ಒಂದು ಬೈದುಂಡು. ಇತ್ತೆ ಹದ ಮಲ್ತಿತ್ತಿನ ಹಿಟ್ಟಿಡು ಒಂಜೊಂಚೆ ಉರುಂಡೆದ ಲೆಕ್ಕ ಮಲ್ಪುವೆನು. ಕಿಂಜ ಸೈಜ್ ಬೋಡಾಂಡ ಕಿಂಜ ಕಿಂಜ ಉಂಡೆ ಮಲ್ತುದ್ಲ ಗೆತೊನೊಲಿ. ಒಂಚೂರು ಮಲ್ಲ ಸೈಜ್ ಇಡೆ ಮಲ್ತೊಂದುಲ್ಲೆ. ಇತ್ತೆ ಉಂದೆನ್ ಕಾಯ್ದಿನ ಎಣ್ಣೆಗೆ ಪಾಡ್ದ. ಗ್ಯಾಸ್ ಒಂಚೂರು ಸ್ಲೋ ಫ್ಲೇಮ್ ಹಿಡಿದು ಉಂದೆನ್ ಫ್ರೈ ಮಲ್ಪೊಡಾಪುಂಡು. ದಾಯೆ ಪಂಡ ಒಂದು ರವೆ ಹಾಕ್ಪುಂಡು. ರವೆ ಕಾಯರೆ ಚೂರು ಟೈಮ್ ತಾಗುಂಡು. ಅಂಚಾದ್ ಸ್ಲೋ ಫ್ಲೇಮ್ ಹಿಡಿದು ಉಂದೆನ್ ಫ್ರೈ ಮಲ್ಪುಲೆ. ಒಂದು ಬೇಗ ಕಾಯುಜಿ. ನಮ್ಮ ಫಾಸ್ಟ್ ತೀಯಡ ಇಂಚ ಬೇಗನೆ ಕಪ್ಪಾಪುಂಡು ಮಿತ್ತು ಉಲ್ಲ ಹಿಡ್ದು ಕಾಯಿ ತಿಪ್ಪುಜಿ ಕರೆಕ್ಟ್ ಆದ್. ಇದೊಂದು ಫ್ರೈ ಆತುಂಡು. ಒಂಜಿ ಪ್ಲೇಟಿಗೆ ಇಪ್ಪುವೆನು. ಎಡ್ಡೆ ಟೇಸ್ಟ್ ಆಪುಂಡು ಮಾತ್ರ. ಅವರ ಟ್ರೈ ಮಲ್ತುಲೆ. ಸೆಕೆಂಡ್ ಟೈಮ್ ಉಂಡಂತೆ ಜಾಸ್ತಿನೇ ಪಾಡ್ದೆ. ಮಸ್ತ್ ಸ್ಲೋ ಫ್ಲೇಮ್ ಯಾನ್ ಉಂದೆನ್ ಫ್ರೈ ಮಲ್ತೊಂದುಲ್ಲೆ. ಚನಿಕುಲ್ಲ ಇಲ್ಲಡೆ ಪಲ ಮಸ್ತ್ ಮಲ್ಲ ಮಲ್ಲ ಕೈಲ್ ಪರ್ಂದರೆ ದಿಂಡ ಸವರಾನೆ ಪರ್ಂದಂಡ ಬೇತೆ ಬೇತೆ ರೆಸಿಪಿ ಮಲ್ಪೊಲಿ. ಪೂರ ಫ್ರೈ ಮಲ್ತುದು ಗೆತೊಂದೇನು. ಇಕುಲೋರ ಇಂಚ ಟ್ರೈ ಮಲ್ತುದು ತೂಲೆ. ಬೊಕ್ಕ ನಿಕಲ್ನ ಎಂಚಾಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತುದು ಪನ್ಲೆ. ಎನ್ನ ಗುಲಾಬಿದ ಗಿಡ ಎನ್ನಿಕಲ್ ಮೊರಣಿ ತೋಜದಿತ್ತೆ ಅವು ಮುದ್ದೆಲ್ ಪೂರ ಪಾಡ್ನಾಗ. ಎನ್ ಪಂತೆ ನಿಗಲೆ ಗುಲಾಬಿ ಅಂಡ ತೋಜಾವೆ ಪಂದ್ ಇತ್ತೆ ಸುಮಾರು ಗುಲಾಬಿ ಆತನ ತೋಜಾವೆ ಪಲ್ಲೆ ಇತ್ತೆ ತುಲೆ ಗುಲಾಬಿದ ಪೂ ಮೂಲಾತುಂಡು ಮುಲ್ತಿತ್ತು ಮೂಲುಂಡು ಚೋಲ ಉಲೊಂಜಿ ಉಂಡು ಸುಮಾರಾಗಿ ಹೂ ಆತುಂಡು ಬೊಕ್ಕ ಮಸ್ತ್ ಉಂದುಂಡು ಮುಖ್ಯ ಉಂಡು ನೆಟ್ ಯಾನ್ ಪಂದಿತ್ತೆ ಪೂ ಆಂಡ ತೋಜಾವೆ ಪಂದ್ ಅಂಚ ಸುಮಾರು ಪೂ ಆತುಂಡು ನಿಕಲ್ನೊಟ್ಟು ಶೇರ್ ಮಲ್ತಿನೊಂದು ಯಾನ್ ಮಲ್ತಿನ ರೆಸಿಪಿದ ವಿಡಿಯೋ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆತನ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿದ್ದು ಒಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.